ಬೊಕ ವೇದ್ ಫ್ಯಾಷನ್ ಶೋಗ್ ಪೋರೆಗ್ ದೇವರಡ ಕೈ ಮುಗಿಯೊಂದುಲ್ಲೆರ್ ಇತ್ತ ಬಿಟ್ಟೆ ಎಂಕಲ್ನ ಬಾಯ್. ಮಾತೆರೆ ಗ್ಲಾಸ್ ಸೋಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ನಿಗಲಿಗೆ ತೋಜೊಂದುಂಡು ಐ ಲವ್ ಸೈಂಟ್ ಮೇರೀಸ್ ಒಂದು ಯಾನಿನಿ ಬೈದೆ ಕನ್ನರ್ಪಾಡಿ ಉಪ್ಪುನಂಚಿತ್ತಿನ ಸೈಂಟ್ ಮೇರೀಸ್ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲು ಎನ್ನ ಜೋಕುಲು ಕಲ್ಪುನಂಚಿತ್ತಿನ ಸ್ಕೂಲು ಎನ್ನ ಕಿನ್ಯಮಗೆ ವೇದ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಉಳ್ಳೆ ಅಂಚನೆ ಶ್ಲೋಕ್ ಫೋರ್ತ್ ಸ್ಟ್ಯಾಂಡರ್ಡ್ ಉಳ್ಳೆ ಇನಿ ಅಗನ ಶಾಲೆಡು ಫ್ಯಾಷನ್ ಶೋ ಉಂಡು ಐಕ್ ಟ್ರೆಡಿಷನಲ್ ಡ್ರೆಸ್ ಪಾಡೊಂಬರ್ರೆ ಅಂತ ಪಂತೇರೆ ಅಂಚ ನಿಗಲು ನನ್ನ ದುಂಬುದ ವೀಡಿಯೋ ತೂಪರೆ ನಾವು ಟ್ರೆಡಿಷನಲ್ ಡ್ರೆಸ್ಸನ್ನು ಓಲ್ ಪರ್ಚೇಸ್ ಮಲ್ದೆ ಆಯ್ಡ್ಬಕ್ಕ ಇಲ್ಲಡ ಅಗ್ಲಿ ಎಂಚ ಪೆದ್ದಾಡೊಂದು ಪೋಯರು ಎರನೊಟ್ಟಿಗೆ ಪೋಯರು ಪನ್ಪಿನವೇನು ಇದು ಅಗಲ್ ಪೋದು ಅಗಲಿಗೆ ಜಸ್ಟ್ ನಂಬರ್ ಬಂದೊಂಜಿ ಕೊಡ್ಪೇರೆ 9:30 ಗಂಟೆಗೆ ಕಾಣೆ 9:30 ಗಂಟೆಗೆ ಕೊಡ್ತೇರಿಗೆ ಆಡ್ಬೇಕಿತ್ತೆ ಯಾನೊಂಜಿ ಪೋನಾಗ 10:30 ಗಂಟೆ ಆತನು ಇದು ತೂಕ ನಮ್ಮ ಉಲೈ ಪೋಯಿ ಏನು ಮಾತ ಉಂಡು ಅಂದು ತೂಕ ಯಾನ್ ಎನ್ನ ಜೋಕ್ಲೇನು ಪಾಡು ನೈಟ್ ಇತ್ತು ಜಿ ಕಾಂಪಿಟೇಷನ್ಗೆ ಬಟ್ ಅಗಲ್ ಕಿನ್ನೆ ಅಗಲಿಗೆ ಏನು ಗೊತ್ತಾಪುಂಡು ಫ್ಯಾಷನ್ ಶೋ ಪೂರ ಪಣ್ಣ ಅಂದು ಆಂಡ ವೇದನ ಟೀಚರ್ ಮೆಸೇಜ್ ಮಲ್ತಿತ್ತೇರೆ ಇಂಕ್ ವೇದ್ ಈಸ್ ಇಂಟ್ರೆಸ್ಟೆಡ್ ಅಂದು ವೇದ್ ಪೋದ್ ಬಂತೆಗೆ ಅಂಕ ಗೊತ್ತುಂಡು ಫ್ಯಾಷನ್ ಶೋ ಯಾನ್ ಮಲ್ಪೆ ಅಂದು ಪಂಡ ಲಾಸ್ಟ್ ಟೈಮ್ ಎಂಕುಲು ಉಡುಪಿ ಕೈಮಗ್ಗದ ಸೀರೆದ ಫ್ಯಾಷನ್ ಶೋ ಮಲ್ತಿತ್ತತೆ ಅಂಚ ಆಗ ಅವು ಅಂದಾಜುಂಡು ಅಂಚ ಬಂದಿತ್ತು ಏನೋ ಮಲ್ಪೆಂಗ್ ಗೊತ್ತುಜಿ ಇಲ್ಲಾಡಿ ಅಂದ ಆಲ ಕಲ್ಪರೆಲ್ಲ ಪೋತುಜಿ ಅಗಲಿಗೆ ಟ್ರೈನರ್ಸ್ ಪೂರ ಬತ್ತದ ಟ್ರೈನಿಂಗ್ ಮಲ್ದಿರ್ಗೆ ತೂಕ ಏನ ಮಾತ ಮಲ್ಪೇರು ಪನ್ಪಿನವೇನು ಪೋಯಿ ನಮ್ಮ ಬಲೆ ಇತ್ತೆ ನಿಗಿಲ್ ತೂವೊಂದುಲ್ಲರ್ ಫ್ಯಾಷನ್ ಶೋ ನಡಪುನಂಚಿತ್ತಿನ ದುಮ್ನಾನಿದ ವಿಡಿಯೋ ಎಂಕಲ್ ದುಮ್ನಾನಿ ಜೋಕುಲೆಗ್ ಡ್ರೆಸ್ ಪರ್ಚೇಸ್ ಮಲ್ಪೆರೆಗ್ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಬನ್ನಂಜೆ ಅಡೆಪೋಯ ಒಂದು ಜಯಲಕ್ಷ್ಮಿ ಸಿಲ್ಕ್ಸ್ ಫಸ್ಟ್ ಗಿತ್ತಿನಿ ಉದ್ಯಾವರಡ್ ಎನ್ನ ಊರುಡು ಏನ್ ಶಾಲೆ ಪೋನಗರದಿಂಚಿಲ ಒಂಜಿ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಟೈಪೋದು ಡ್ರೆಸ್ ಪೂರ ಪರ್ಚೇಸ್ ಮಲ್ತೊಂತೀನಿ ಇತ್ತೆ ಒಂದು ಆತಂಡು ಬನ್ನಂಜೆಡ್ ಹೊಸಾತ್ ಓಪನ್ ಆತೀನಿ ನಿಗಲಿಗಲ ಡ್ರೆಸ್ ಮಾತ ಪರ್ಚೇಸ್ ಮಲ್ಪೆರೆತನ ಪೋಲೆ ಕಲೆಕ್ಷನ್ಸ್ ಪೂರ ಬಾರಿ ಎಡ್ಡೆ ಉಂಡು ಇತ್ತೆ ಯಾನ್ ಎನ್ನ ಜೋಕುಲ್ ನೊಟ್ಟುಗು ದುಮ್ನಾನಿ ಪೋದು ಡ್ರೆಸ್ ಪರ್ಚೇಸ್ ಮಲ್ಪೆರೆಗ್ ಪೋಂದುಲ್ಲ ಇನಿತ ಒಂದು ವಿಡಿಯೋ ಮಲ್ದಿನಿ ಶ್ಲೋಕ್ ವೇದಪುರ ಪನೊಂದುಲ್ಲೆ ಅಂಡ ಎಂಕಲ್ಲಿ ಮ್ಯಾಮ್ ಅಂಚಿನ ಡ್ರೆಸ್ ಪಂತೇರು ಭಾರತೀಯದ ಸಂಸ್ಕೃತಿಗೆ ಟ್ರೆಡಿಷನಲ್ ಡ್ರೆಸ್ ಪೂರ ಪರ್ಚೇಸ್ ಮಲ್ಪೆರೆ ಪಂತೇರಿಗೆ ಅಂಚಾದ್ ದುಮ್ನಾನಿಯೇ ಬತ್ತೀನಿ ನಾನು ಮುಲ್ಪ ತೂವಲಿ ಕೆಫೆಲ ಓಪನ್ ಆತಂಡು ಉಲೈಗ್ ಪೋನಗನೆ ನಮ್ಮ ಬಾರಿ ಪೊರ್ಲುದ ದೇವರ್ನ ಒಂಜಿ ಗುಡಿ ಉಂಡು ಐಕ್ ಕೈ ಮುಗಿಯೊಂದು ಎಂಕಲ್ ಸೀದಾ ಉಲೈ ಪೋಯ ಸುರೂಕು ಎಂಕಲ್ ವೇದಗ್ ಡ್ರೆಸ್ಗೆ ತೊಂಡ ಪೋದು ಒಂಜಿ 5 ನಿಮಿಷೋಡು ಎಂಕಲಿಗೆ ಎಡ್ಡೆ ಚಾಯ್ಸ್ ಆಂಡ್ ಐಟ್ ಎಂಕಲಿಗ್ ಡ್ರೆಸ್ ಕೊರ್ಪಿನಾರ್ಲ ಎಂಕಲಿಗೆ ಪರಿಚಯ ಇತ್ತಂಡು ಆರು ಸುರುಕ್ಲ ಉದ್ಯಾವರ ಉಡುಪನಗಲ ಆರು ಇತ್ತೇರಲ್ಪ ಬಕ ಎಂಕಲ್ ವೇದಗ್ ಬೊಲ್ದು ಕಲರ್ದ ಧೋತಿ ಅಂದ್ ಪನ್ಪ ಅವೇನ್ಗೆ ತೊಂಡ ಬಕ ಶ್ಲೋಕುಗು ಒಂಥರ ಕ್ರೀಮ್ ಕಲರ್ದ ಧೋತಿ ಐಕ್ ಒಂಥರ ಕುರ್ತ ಇಂಚ ಪನ್ನಂಡ ಒಂಥರ ಮಂಜೋಲ್ ಕಲರ್ದ ಲಕ್ಕದ ಗೋಲ್ಡನ್ ದ ಲಕ್ಕ ಬರ್ಪುಂಡವು ಎಂಕಲಿಗೆ ಬೇಗ ಸೆಲೆಕ್ಷನ್ ಆಂಡ್ ಕೆಲವರು ಪನ್ಪೇರು ಅಲ್ಪ ಮಾತ ಮಸ್ತ್ ಲೇಟ್ ಆಪುಂಡು ಅಂಚೆ ಇಂಚ ಅನ್ನೋದು ಆಂಡ ನಮಕೊಂಜಿ ಪರ್ಚೇಸ್ ಮಲ್ಪನಾಗ ಏನನೇ ನಮ್ಮ ಶಾಪಿಂಗ್ ಮಲ್ಪಡ ನಮಕೊಂದು ತಾಳ್ಮೆ ಬೋಡು ಕಾಪೋಡು ನಮ್ಮ ಪಂಡ ಅದಾಗ ನಮಕ್ ಎಡ್ಡೆ ಸೆಲೆಕ್ಷನ್ ಆಪುಡು ಆಡ್ಬಕ್ ಅಲ್ತಿರ್ದು ನಮ್ಮ ಸೀದಾ ಬಿಲ್ಲಿಂಗ್ ದಡೆ ಪೋಯ ಬಿಲ್ಲಿಂಗ್ ದಲ ಬಂಗ ಇಜ್ಜಿತೆ ಬಾರಿ ಎಡ್ಡೆ ಮಲ್ತಿದ್ದೇರ ಅವು ಎಂಚ ಮಲ್ದಿರ್ ಪಂಡ ನಮ್ಮ ಪರ್ಚೇಸ್ ಮಲ್ದಿವ ಒಂಜಿ ಕೂಪನ್ ಕೊರ್ಪೇರು ಅವು ಕೂಪನ್ ಅನ್ನು ತಿರ್ತಕ್ ತೋಜಂಡ ನಮ್ಮ ಕಲ್ಪ ಒಂಜಿ ಕುಡೊಂಜಿ ಬಿಲ್ಲಿಂಗ್ ಕೊರ್ರೆ ಒಂಜಿ ಚೀಟಿ ಕೊರ್ಪೇರು ಅವು ಐಟ್ ಒಂಜಿ ನಂಬರ್ ಉಪ್ಪುಂಡು ಅವು ಸ್ಕ್ರೀನ್ ಇಡ್ ಬೂರ್ ಒಂದು ಉಪ್ಪುಂಡು ಆ ಸ್ಕ್ರೀನ್ ಇಡ್ ಬೂರ್ನ ನಂಬರ್ ನಮ್ಮ ನಂಬರ್ ಬತ್ತಂಡ ಬಕ್ಕ ಅವು ಬಿಲ್ ಕೊರ್ಪೇರು ಬಿಲ್ಲನ್ನು ನಮ್ಮ ಕ್ಯಾಶ್ ದ ಏನ ಕೌಂಟರ್ ಉಂಡು ಅಡೆ ಪೋದು ಪೇ ಮಲ್ಪುಡು ಅಯ್ಯಬಕ್ಕ ಅಲ್ತಿರ್ದು ಅವು ಬಿಲ್ಲನ್ ಕೊನೋದು ನಮ್ಮ ಇಂಚಿದ ಕೌಂಟರ್ ಕೊರಿಯಾಡ ಆಗಲ್ ನಮಕ್ ನಮ್ಮ ಪರ್ಚೇಸ್ ಮಲ್ದಿನ ಅಂಚಿತ್ತಿನ ಡ್ರೆಸ್ ಅನ್ನು ಕೊರ್ಪೇರು ಇತ್ತೆ ಎನ್ನ ಪೂರ ಪೇಮೆಂಟ್ ಪೂರ ಮಲ್ತಾಂಡ್ ಇದಾಗಲ್ ಯಾನ್ ಬಿಲ್ ಕೊರಿನೆಕ್ ಯಾನ್ ಏನಕ್ಕೆ ತೊಂದೆ ಒಂಜಿ ಕವರ್ ಎಂಕ್ ಕೊರಿಯರು ಇತ್ತೆ ಆ ಡ್ರೆಸ್ ಅನ್ನು ಪತ್ತೊಂದು ಎಂಕಲ್ ಇಲ್ಲಗ ಪಿದಡಿಯ ಇನ್ನಿತ ಪೂರ ವಿಡಿಯೋಗ್ರಫಿ ಕ್ರೆಡಿಟ್ ಎಂಕಲ್ಲ ಶ್ಲೋಕುಗೆ ಇತ್ತೆ ಎನ್ನೊಟ್ಟದು ಏನೋ ಒಂಜಿ ಸಬ್ಸ್ಕ್ರೈಬರ್ ಉಳ್ಳೇರು ಯಾನು ಜಯಲಕ್ಷ್ಮಿ ಪೋದು ಶಾಪಿಂಗ್ ಮಾಡ್ತಿದ್ದು ನಾನು ಶೂ ಬಜಾರ್ಡ್ ಜೋಕುಲೆಗ್ ಐಕ್ ಬೋಡಪ್ಪಿನ ಕೋಲಾಪುರಿ ಒಂದು ಪರ್ಚೇಸ್ ಮಾಡ್ತದೆ ಇತ್ತೆ ಪಾನಿಪುರಿ ತಿಂದ್ರೆಗೆ ಅಂತ ನೈನ ಫ್ಯಾನ್ಸಿ ಪಾನಿಪುರಿ ಶಾಪ್ ಉಂಡು ಅಡೆ ಪೈದೆ ಅಲ್ಪ ಎನ್ನ ಸಬ್ಸ್ಕ್ರೈಬರ್ ಸಿಕ್ಕಿರು ಬೇರೆ ಅನುರಾಧಾಗೆ ಎನ್ನ ಸಬ್ಸ್ಕ್ರೈಬರ್ಗೆ ಅಂಚನೆ ಮಗಲಡ ಪೂರ ಪಂಡದ ಸಬ್ಸ್ಕ್ರೈಬರ್ ಮಲ್ಪಯ್ಯರು ನಂಗೆ ಮಸ್ತ್ ಖುಷಿ ಆಯ್ತು ಸೊ ಸಪೋರ್ಟ್ ಪಡಿಂಚೇನೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಾಯ್ ಇತೆಂಕಲ್ ಪಾನಿಪುರಿ ಓಲ್ತಿನೊಂದುಲ್ಲ ಪನ್ನಡ ಉಡುಪಿಡ್ ನೈನ ಫ್ಯಾನ್ಸಿ ಅಂಡ್ ಗಿಫ್ಟ್ ಸೆಂಟರ್ ಉಂಡು ಐತ ಎದುರುಡತ್ತ ಐತ ಪಿದೈಡೆ ಒಂಜಿ ಪಾನಿಪುರಿದ ಶಾಪ್ ಉಪ್ಪುನು ಬಾರಿ ಎಡ್ಡೆ ಟೇಸ್ಟಿ ಪಾನಿಪುರಿ ಅಂದೆ ಪನೊಲಿ ಶ್ಲೋಕನಗಲೆಗ್ ಬಾರಿ ಇಷ್ಟ ಅಂಡ್ ನಮ್ಮ ಔಟ್ ಪನ್ಪ ಪಂಡ ಚೀಪೆ ಬೋಡ ಅತ್ ಖಾರ ಬೋಡ ಅತ್ ಮಿಕ್ಸ್ ಬೋಡ ಏನ ಪಂಡಲ ಕರೆಕ್ಟ್ ಕೊರ್ಪೇರು ಆರ ಅಲ್ಪನೆ ಉಪ್ಪುನ್ಗೆ ಎಡ್ಡೆ ಎತ್ತಂಡು ಏನು ಹಾನೆಸ್ಟ್ ರಿವ್ಯೂ ಕೊರೊಂದುಲ್ಲೆ ಎಡ್ಡೆ ಪಾನಿಪುರಿ ನಿಗಲೆಗ್ಲ ಬೋಡಿತ್ತನ ಅಲ್ಪ ಪೋದು ಪಾನಿಪುರಿ ತಿನ್ಲೆ
ಸ್ಲೋಕು ಅರಡ ಎಡ್ಡೆ ಏನ ಚಪ್ಪೆ ಬೋಡ್ಗೆ ಖಾರ ಬೋಡ್ಗೆ ಕೆಲವು ಮಾತ ಪಂಡೆ ಬಕೆಂಕಲ ಪಾನಿಪುರಿ ಮಾತ ತಿಂದದು ಅಲ್ತರ್ದು ಸೀದಾ ನಮ್ಮ ಇಲ್ಲಗೆ ಬತ್ತ ಇತ್ತೆ ನನನಿಗಲು ಮನದನದ ವಿಡಿಯೋನ್ ತುಪ್ಪರ್ ಇತ್ತೆ ಎಂಕಲ್ಲ ರೆಡಿ ಆತ ರಡ್ಡಲ ಸ್ಲೋಕ್ ಬೊಕ ವೇದ್ ಫ್ಯಾಷನ್ ಶೋಕ್ ಪೋರೆಗ್ ದೇವರಡ ಕೈ ಮುಗಿಯೊಂದುಲ್ಲೇರು ಇತ್ತೆ ದೇವರನ ಆಶೀರ್ವಾದ ಪಡೆಯೊಂದು ಶಾಲೆ ಒಪ್ಪಿನಿ. ಮುಲ್ದುಲೆ ಟ್ರೆಡಿಷನಲ್ ಫ್ಯಾಷನ್ ಶೋ अरे अरे तो जत बोले ఏం చేద్దాం లాగేద్దండి ಬಿಟ್ಟೆ ಅಂಕಲ್ನ ಬಾಯ್ ಬಾಯ್ ಇತ್ತೆ ಜೋಕುಲ್ ಬೇಗ ಪೋತೆರ್ ಆಡ್ಬೇಕು ಎಂಕಲ್ ಒಂಜಿ ಪೋನಾಗ ಒಂಜಿ ಅರ್ಧ ಗಂಟೆ ಲೇಟ್ ಆತನ ಅದಾಗ ವೇದನ ಪೂರ ಶೋ ಆತನ್ಗೆ ಫ್ಯಾಷನ್ ಶೋ ಫಸ್ಟ್ ಇಂಡಿವಿಜುವಲ್ ಫ್ಯಾಷನ್ ಶೋ ಎಂಕಲೆಗೆ ಆಕ್ಚುಲಿ ಒಂದಿತ್ತ ದಾಲ ಐಡಿಯಾಸ್ ಎತ್ತಜಿ ಶಾಲೆಡಗಲಿಗೆ ಟ್ರೈನಿಂಗ್ ಕೊರಗೆರ ಬತ್ತಿತ್ತೆರ್ಗೆ ಅಂಚ ಅಗುಲೆ ಪುರ ಕಲ್ಪದಿನ ಯಾನ್ ಇಲ್ಲರ ದಾಲ ಕಲ್ಪದಿಜಿ ಒಂದು ಪುರ ಸ್ಲೋಕುನಗರ್ನ ಶಾಲೆದ ಜೋಕುಲು ಬರೀ ಶೋಕುಡು ಪರ್ಫಾರ್ಮೆನ್ಸ್ ಕೊರೊಂದಿತ್ತೆರ್ ಅವು ತೂಪಿನನೆ ಒಂಜಿ ಪೊರ್ಲು ಏನಕ್ಕೆ ಪಂಡ ಜೋಕುಲು ಏನ ಪರ್ಫಾರ್ಮೆನ್ಸ್ ಕೊರಿಯರ್ಡಲ್ಲ ಅವೇನು ನಮಕ್ ತೂಪಿನನೆ ಖುಷಿ ಅಗಲೆ ಪಂಡ ದಾಲ ತೆರಿದುಪ್ಪುಜಿ ಅಗಲಿಗೆ ಏನ ಕಲ್ಪದುಪ್ಪೇರು ಅವೇನಕ್ ಮಲ್ಪುವೆರ್ ಕೆಲವು ಜೋಕುಲು ಐಟ್ಲ ಸ್ಲೋಕೇನ ಮಲ್ದೆ ಪಂಡ ಐಟ್ ನಿಖಿಲ್ ತೂಪಾರು ವಿಡಿಯೋಡು ಸ್ಲೋಕು ವಾಕ್ ಮಲ್ತೊಂದು ಲಾಯ್ಕಡ್ ಬೈದೆ ಬಕ ಪಿರ ಪೋನಾಗ ಸೀದಾ ಬಲ್ತಂ ಪೋತೆ ಅಗಲೆ ಪಂಡ ಗೊತ್ತಿಜ್ಜಿ ಒಂದು ಪೂರ ಫಸ್ಟ್ ಅತೆ ಒಂದು ಅಗನ ಶಾಲೆ ಫಸ್ಟ್ ಆಪಿನಿ ಎಂಕ್ ಗೊತ್ತಿತ್ತಿನ ಮಟ್ಟಗ್ ನನ್ನ ಫ್ಯೂಚರ್ಡ್ ನಮ್ಮಲ ಒಂಚೂರು ಇಲ್ಲಡ್ ಟ್ರೈನಿಂಗ್ ನಮಕಿತ್ತೆ ಗೊತ್ತಾಣತಿ ಅಂದಾಜಾಣಿ ಎಂಚೆಂಚ ಕಾಸ್ಟ್ಯೂಮ್ ಪಾಡೋಲಿ ಅಡ್ಬಕ ಜೋಕ್ಲೇನ್ ಎಂಚ ನಮ್ಮ ಇಲ್ಲಡ್ ಟ್ರೈನ್ ಮಲ್ಪೋಡು ಅವು ಮಾತ ವಿಷಯಲ್ ಎಂಕಲೆ ತೆರಿದು ಬತ್ತಂಡ್ ಒಂದೆರಡು ದುಮ್ಮಿ ಎಂಕ್ ದಾಲಾಲ ಗೊತ್ತಿತ್ತಿಜಿ ವೇದಡಕ್ಕೆ ಎಂಡ ಬರೋಂದಿತ್ತೆ ಎಂಕಲೆ ಟ್ರೈನಿಂಗ್ ಕೊಡ್ತೇರಿ ಎಂಕಲ್ ಮಲ್ಪ ಪಂದ್ ಒಂಜೊಂಜಿ ಜೋಕುಲು ಬಾರಿ ಶೋಕ್ ಮಲ್ದೇರು ಪಂಡ ಅಗನ ಇಲ್ಲದಾಗಲ ಇಲ್ಲಡ್ಲ ಟ್ರೈನಿಂಗ್ ಕೊರ್ದುಪ್ಪೇರು ಎನ್ನ ಲೆಕ್ಕೋಡು ಒಂಜೊಂಜಿ ಜೋಕುಲು ಅವೇ ಕಲ್ಲಿ ನಡತೊಂಪೋತಿರು ಉನ್ಸಿಯರು ಪಂಡ ಪೇರೆಂಟ್ಸ್ ಆಗ್ಲ ಒಂಜಿ ಕಡ ಪುಡ್ತಿರ್ತಲೆ ಐಕ್ ಬೋರ್ಡ್ ಪರ್ಫಾರ್ಮೆನ್ಸ್ ಮಲ್ದಿಲಕಿತ್ತು ನಡ ಬಾರಿ ಪೊರ್ಲಾತನು ಅಗಲ್ನ ಡ್ರೆಸ್ ಆದುಪ್ಪಡು ನಡಪುನ ಸ್ಟೈಲ್ ಒಂಜೊಂಜಿ ಜೋಕುಲು ಬಾರಿ ಜೋಕುಡೆ ಎಕ್ಸ್ಪ್ರೆಷನ್ ಪುರ ಕೊಡ್ತೇರು ಇತ್ತೆ ಯಾನ್ ಪನ್ಲಕ್ಕನೆ ಸ್ಲೋಕ್ ಬತ್ತೆ ಸ್ಲೋಕ್ ಬನ್ನ ಪೆಟ್ಟು ಬತ್ತಿಲಕ್ಕನೆ ಬೈದೆ ಆಂಡ ಮಲ್ಲೆಜ್ಜಿ ಯಾನ್ ದಾಲ ಕಲ್ಪದ ಜಗಲಿಗೆ ಇಲ್ಲಡು ನಮಸ್ತೆ ಅಂಜಿ ಮಲ್ತೆ ಬಗ ಸೀದ ಬಲ್ತು ಪೋಯೆ ಮಲ್ಲೆಜ್ಜಿ ನೆಕ್ಸ್ಟ್ ಇಯರ್ ಎಡ್ಡೆ ಮಲ್ತು ಕಲ್ಪವ್ಯಾನ ಅಡ್ಬಕ್ಕ ಪ್ರೈಸ್ ಲಾಂಚನೆ ಬಾರಿ ಶೋಕುದ ಪ್ರೈಸ್ ಪೂರ ಕೊಡ್ತೇರಿ ಏನ ಪಂಡ ಇಂಡಿವಿಜುವಲ್ ಅದು ಕೊಡ್ತೇರಿ ಏನ ಹೇರ್ಗೆ ಬ್ಯೂಟಿಫುಲ್ ಹೇರ್ಗೆ ಬ್ಯೂಟಿಫುಲ್ ಸ್ಮೈಲ್ಗೆ ಬೊಕ ಬ್ಯೂಟಿಫುಲ್ ಐಸ್ಗೆ ಅಂಚ ಮತ್ತ ಇಂಡಿವಿಜುವಲ್ ಅದು ಒಂಜಿ ಪ್ರೈಸ್ ಎಲ್ಲ ಕೊಡ್ತೇರು ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಪ್ರೋಗ್ರಾಮ್ ಬೊಕ ಪ್ರೋಗ್ರಾಮ್ ನಿರೂಪಣೆ ಮಲ್ಪೆರಿಗೆ ಸಚೇಂದ್ರ ಅಂಬಾಗಿಲು ಮೇರ್ ಬೈದಿತ್ತೇರು ಒನ್ ಆಫ್ ದ ಬೆಸ್ಟ್ ಆಂಕರ್ ಅಂದೆ ಪನೊಲಿ ಬೊಕ ಎಂಕಲೆಗ್ ರಿಲೇಟಿವ್ಲ ಬೂರೋಡಾರು ಆರು ಬಾರಿ ಶೋ ಕೊಡಿ ಒಂಜಿ ಪ್ರೋಗ್ರಾಮ್ ನಿರೂಪಣೆ ಮಲ್ತಿದ್ದೇರು ಅಡ್ಬಕ್ಕ ಇದೆಗ್ ಗೆಸ್ಟ್ ಅದು ನಮ್ಮ ವಂದನ ರೈ ಟೀಚರ್ ನಿಕಲೆ ಮಾತಗಲೆ ಗೊತ್ತುಪುಲಕ ವಂದನ ರೈ ಟೀಚರ್ ಬೈದೇರು ಆರು ಬೈದಿನತ್ತಂದೆ ಪಂಡ ಬೇತೆ ಸ್ಕೂಲ್ ದಗಲೆಗ್ಲ ಪರ್ಫಾರ್ಮೆನ್ಸ್ ಇತ್ತೇಳು ಕಾಂಪಿಟಿಷನ್ ಪಂಡ ಬೇತೆ ಸ್ಕೂಲ್ ದಗಲ ನೈಟ್ ಪಾರ್ಟಿಸಿಪೇಷನ್ ಮಲ್ದೇರು ವಂದನ ರೈ ಉಲ್ಲೆರತೆ ಅರ್ನ ಶಾಲೆ ಜೆಸಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಕಾರ್ಕಳ ಆ ಶಾಲೆದಲ್ಲ ಒಂಜಿ ಟೀಮ್ ಇತ್ತಂಡು ಗ್ರೂಪ್ ದೈಟೆ ಅಗಲ್ನ ಒಂಜಿ ಪರ್ಫಾರ್ಮೆನ್ಸ್ ತೂಯ ಬರಿ ಶೋಕ್ ಆತನು ಇತ್ತೆ ನನ್ನ ದುಂಬಗ್ ನಿಗಲು ವಂದನ ರೈ ಮೇರ್ನ ಶಾಲೆದ ಪರ್ಫಾರ್ಮೆನ್ಸ್ ತೂವೆರೆಗುಲ್ಲಾರು ಇತ್ತೆನಿಗಲು ವೇದಿಕೆಡ್ ತೂವೊಂದುಲ್ಲಾರು ವಂದನ ರೈ ಟೀಚರ್ ಏನು ಸೈಂಟ್ ಮೇರಿಸ್ ಶಾಲೆದಗಲು ವಂದನ ರೈ ಟೀಚರ್ ಏನು ಗೆಸ್ಟ್ ಆದಲೆತ್ತದಿತ್ತೇರು ಅಂಚೆನರಿಗೆ ಒಂಜಿ ಬರಿ ಪೊರ್ಲುದ ಸನ್ಮಾನೋಲ್ಲ ಮಲ್ತದೇರು ಆರು ಕೊರೋನಾ ಟೈಮ್ಡ್ ಪಂಡ ಮಸ್ತ್ ಪ್ರಚಲಿತಲು ಪಂಡ ಫೇಮಸ್ ಆದಿತ್ತೇರು ಆನ್ಲೈನ್ ದ ಮುಖಾಂತರ ಜೋಕುಲೆಗ್ ಪೂರ ಎಜುಕೇಶನ್ ದ ಒಂಜಿ ನಾಲೆಜ್ ಕೊಡ್ತೇರು ಅಂಚ ಶಾಲೆದಗಲರಿಗೆ ಒಂಜಿ ಕಿಂಜ ಮಟ್ಟದ ಬರೀ ಪೊರ್ಲುದ ಒಂಜಿ ಸನ್ಮಾನ ಎಲ್ಲ ಮಲ್ತೇರು ತೂವೊಲಿ ಅವರದ್ದು ಬೊಕ್ಕ ಸುಮಾರು ಪರ್ಫಾರ್ಮೆನ್ಸ್ ಇತ್ತಂಡು ಅಂಚೆನೆ ವಂದನ ರೈ ಟೀಚರ್ ಅಗನ ಶಾಲೆದ ಒಂಜಿ ಪರ್ಫಾರ್ಮೆನ್ಸ್ ಇತ್ತಂಡು ಐಟಿ ಎಂಕ್ ಬಾರಿ ಇಷ್ಟ ಆಯಿನಂಚಿತ್ತಿನ ಒಂಜಿ ಆಕ್ಟ್ ಓ ಒಂದು ಪನ್ನಡ ಅವೇ
ಕಂಬಳ ನನ್ನ ದುಂಬುಲ ಅನ್ಪಲ್ಲಕ ಕಂಬಳದ ಒಂಜಿ ಫ್ಯಾಷನ್ ಶೋನ್ಲ ಆ ಒಂಜಿ ವೇದಿಕೆ ಪ್ರಸ್ತುತ ಮಲ್ತಿದ್ದೇರು ಒಂದು ಪೂರ ಹೈಸ್ಕೂಲ್ ಮುಟ್ಟದ ಜೋಕುಲು ಮಾತ್ರ ಅಂಡ್ ಆ ಒಂಜಿ ಹುಡುಗಿ ಆಯನ ಒಂಜಿ ಒಂಜಿ ಏನ ಮನಡು ಪರ್ಸನಾಲಿಟಿ ಆದುಪ್ಪಡು ಒಂಜಿ ಆಕ್ಷನ್ ಆದುಪ್ಪಡು ವಾ ಕಂಬುಲಗ್ಲ ಕಮ್ಮಿ ಇಜ್ಜಿ ಪನ್ಪಿಲಕ ಇತ್ತಂಡು ಅವ್ ಬಾರಿ ಖುಷಿ ಆತನ ಗ್ರಹಿಣಿನ ಒಂಜಿ ಫ್ಯಾಷನ್ ಶೋಲ ಮಲ್ತಿದ್ದೇರು ಅಂಚ ಸುಮಾರ ಫ್ಯಾಷನ್ ಶೋ ಮಲ್ತಿದ್ದೇರು ಯಾನ್ ಮಸ್ತ್ ಪರ್ಫಾರ್ಮೆನ್ಸ್ ತೂತು ಜಿಬಕ ಎಂಕಲಿಗೆ ಒಂಜಿ ಬೇತೆ ಪ್ರೋಗ್ರಾಮ್ಗೆ ಪೋರೆತ್ತಂಡು ಅಂಡ್ ಎಂಕ್ ಅಟ್ರಾಕ್ಷನ್ ಆತಿನ ಪರ್ಫಾರ್ಮೆನ್ಸ್ ಪಂಡ ಉಂದೆ ಆಯ್ಡ್ ಬಕ್ಕ ಒಂಜಾತ್ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ನಡತದಡು ಯಾನ್ ಎಕಡೆನೆ ಪಂದಿಲಕ್ಕ ಮಸ್ತ್ ವೆರೈಟಿದ ಪ್ರೈಸ್ ನಗಲು ಕೊಡ್ತೇರು ಎಂಗ್ ಮಸ್ತ್ ಖುಷಿ ಆಂಡ್ ಈ ಒಂಜಿ ಪ್ರೋಗ್ರಾಮ್ಗೆ ಬತ್ತದ ಬಕ ಪಾರ್ಟಿಸಿಪೇಟ್ ಮಲ್ದಿನ ಮಾತ ಜೋಕುಲೆಗ್ಲ ಸರ್ಟಿಫಿಕೇಟ್ ಕೊಡ್ತೇರು ನಮಕ್ ಪಾರ್ಟಿಸಿಪೇಷನ್ ಇಂಪಾರ್ಟೆಂಟ್ಗೆ ನಮ್ಮ ಇಟ್ಟು ವಿನ್ನಪ್ಪನ ಸೋಪನ ಅವು ಸೆಕೆಂಡರಿ ಬರ್ಪುಣ್ಗೆ ಅಂಚದುಪ್ಪನಾಗ ನಮ್ಮ ಒವ್ವೇ ಒಂಜಿ ಕಾಂಪಿಟಿಷನ್ ಉಪ್ಪಡು ನಮ್ಮ ಜೋಕುಲೆನ ಇಟ್ಟು ಭಾಗವಹಿಸವರಿಗೆ ಅಗಲಿಗೆ ಒಂಜಿ ಅವಕಾಶ ಮಲ್ತುಕೊರುಡು ಅದಾಗ ಅಗಲಿಗೆ ಒಂಜಿ ವೇದಿಕೆ ಪೋಪಿನ ಒಂಜಿ ಪೋಡಿಗೆ ಎಪ್ಪುಂಡು ಅವು ಪೋಪುಡು ತುಲೆ ಆ ಬಾಲೆ ತುಲೆ ಏತು ಖುಷಿ ಇಟ್ಟು ಪೋನುಂಡು ಐಕ್ ನನ್ನ ಒಂಜಿ ಈತ್ ಜನ ನಾವು ಫೇಸ್ ಮಲ್ತಿನಂದ ಅಂಡ ಅವು ನನ್ನ ವಾ ವೇದಿಕೆ ಇಡ್ಲಪೋದು ಎಂಚಿನ ಪರ್ಫಾರ್ಮೆನ್ಸ್ ಕೊರ್ರೆಗ್ ರೆಡಿ ಉಂಡು ಅಂದು ಪನೊಂದು ಬೊಕೆ ಎಂಕಲೆಗ್ ಬೇತೆ ಒಂಜಿ ಕಾರ್ಯಕ್ರಮಗು ಪೋರೆಗ್ ಇತ್ತಿನಿರ್ದಾವರೆ ಎಂಕಲ್ ಅಲ್ತಿರ್ದು ಬತ್ತ ಎಸ್ ಇತ್ತೆ ತುಯರ್ ಇಂಡಿವಿಜುವಲ್ ದ ಫ್ಯಾಷನ್ ಶೋ ತುಯರ್ ಅಂಚನೆ ಗ್ರೂಪ್ ದ ಫ್ಯಾಷನ್ ಶೋ ತುಯರ್ ಎನ್ನ ಕಿನ್ನ ಮಗನ ಶೋ ಅನ್ನಕ್ಕೆ ಎಂಕಲೆ ಒಂಚೂರು ಪಿದೈಪುರ ಪೋರೆಗಿತ್ತು ಅಂಚಾದ ಎಂಕಲೆಗ್ ಐತೆ ವಿಡಿಯೋ ಮಲ್ಪೆರೆಗಾಯ್ಜಿ ಏನನ ಒಂಜಿ ಜೋಕುಲು ಆಗಲಿ ಏನ ಟ್ರೈನಿಂಗ್ ಮಲ್ದೇರು ಅವು ಪೂರ ಎಂಕಲಿಗೆ ಇಲ್ಲಡ್ ಮತ್ತೆ ದಾಲ ಪನೊಂದಿತ್ತಿಜೇರು ಅಂಚದ ಒಂಜಿ ಉಪ್ಪಡು ಈ ಸಲ ಒಂಜಿ ಫಸ್ಟ್ ಟೈಮ್ ಅತ್ತ ತೂಕ ಬಂದದ ಯಾನ ಜಾಯಿನ್ ಮಲ್ಪದಿನಿ ಇತ್ತೆ ಎಂಕಲಿಗೆ ಒಂಜಿ ಐಡಿಯಾ ತಿಕ್ಕು ನಾ ಇಂಚ ಉಂಡು ಪನ್ಪಿನ ಒಂಜಿ ನಾನು ನೆಕ್ಸ್ಟ್ ಇಯರ್ ಮಿನಿ ಕೂಡ ಇತ್ತಂಡ ಎಂಕುಲು ಎಡ್ಡೆ ಜೋಕ್ಲೆಗ್ ಟ್ರೈನಿಂಗ್ ಇಲ್ಲಡೆ ಕೊರ್ಪ ಅಂದ್ ಇತ್ತೆ ಎಂಕ್ ಎನ್ನೊಂದುಂಡು ಕೊರೋಡು ಪಂಡದ ಎನ್ನೊಂದುಂಡು ಅಂಚ ಬಕ್ಕ ಎಂಕುಲು ಫುಲ್ ಅನ್ಬಿಟ್ಟು ಗ್ರೂಪ್ ದ ಆವೊಂದೆ ಉಂಡು ಸ್ಲೋಕ್ನಲ ನನ್ನ ಗ್ರೂಪ್ ದ ಇತ್ತನ್ಗೆ ಬಕ್ಕ ವೇದನಲ ಒಂಜಿ ಗ್ರೂಪ್ ದ ಇತ್ತುಂಡು ನನ್ನ ಪರ್ಫಾರ್ಮೆನ್ಸ್ ನನ್ನ ತೂಕ ರಿಸಲ್ಟ್ ಏನ ಮಾತಾತ ನನ್ ಗೊತ್ತಿಜ್ಜಿ ಎಂಕಲೆಗ್ ನೆಕ್ಸ್ಟ್ ಕೂಡ ಐತೆ ಕುಂದಾಪುರ ಸೈಡ್ ಪೋರೆಗೊಂಡು ಅಂಚಾದ್ ಈ ಒಂಜಿ ವ್ಲಾಗ್ ನನ್ನ ಇಡೆಗೆ ಎಂಡ್ ಮಲ್ತೊಂದುಲೆ ನಾನು ಒಂಜಾತೆ ಡೆಡ್ಡೆ ವಿಡಿಯೋದೊಟ್ಟಿಗೆ ಏನ್ ಬರ್ಪೆ ಬಕ್ಕ ಒಂದು ವಿಡಿಯೋ ಮಲ್ಪಲೆ ಬಂದಿದೆ ಅನ್ನೋ ಜೋಕಲೆ ಬಂತೀರಿ ಎಂಕನ ಶಾಲೆದ ವಿಡಿಯೋ ಮಲ್ಪೆ ಎಂಕನ ಶಾಲೆದ ವಿಡಿಯೋ ಮಲ್ಪೆ ಅಂತ ಈಗ ಫೈನಲಿ ಆಗನ ಶಾಲೆದಲ್ಲಿ ಒಂಜಿ ವಿಡಿಯೋ ಮಲ್ತೆ ನಾನು ಒಂಜಿ ಎಡ್ಡೆ ಮಸ್ತ್ ಎಡ್ಡೆ ವಿಡಿಯೋದೊಟ್ಟಿಗೆ ಯಾನ್ ನಿಕ್ಲೇನ ದುಂಬಗ್ ಬರ್ಪೆ ಅಂಚನೆ ಕುಕಿಂಗ್ ವಿಡಿಯೋಸ್ ಒಟ್ಟುಗ್ಲ ಯಾನ್ ನಿಕ್ಲೇನ ದುಂಬಗ್ ಬರ್ಪೆ ಅಂತ ಬನ್ನೋದು ಈ ಒಂಜಿ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲೆ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬೈ ಬೈ.